ಬಜಿಲಿತ್ತಿನ ಕೊಡಲೇಡು ಸದ್ದಿಗೆ ಬಜಿಲಿತ್ತಿನ ಇಂಥ ಬಜಿಲಿತ್ತಿನ ಚಾ ಇತ್ತು ಖುಷಿ ಆದ್ರು ಚಾ ಖುಷಿ ಆದ್ರು ಬುಗದಾಯ್ತಾವು ಹೆಂಚಿನ ಅದು ಹೆಂಚಿನ ಮಾತಾಡ ಹೆಂಚ ಅವನು ಭಾರಿ ಖುಷಿ ಆಗುದು ಪೊಯ್ಯದ ಜಾಸ್ತಿ ಅಲ್ಲ ಕುಳ್ಳೆ ಸಾಕು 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 ಎಂತ ಸಾಕು ಬೇಡ ಹೆಂಚಾಪುಡು ಅದೇ ಆರ್ಲೆ ಬಾರಿ ದೋಸ್ತಿ ಆರ್ಲೆ ದೋಸ್ತಿ ಅರ್ಲು ಎನ್ನ ದೋಸ್ತಿ ಎನ್ನ ದೋಸ್ತಿ ಮೈತಿ ಇದೆಯಾ ದೋಸ್ತಿಯಾ ಓ ನೋ ಒಂದು ಅಂಚಿಂಚಿ ಫೋನ್ ಮಲ್ಪುನ ಅಂಚಿಂಚಿ ಬಾರಿ ಇದೆ ಓ ನೋ ಎಂತಾಯ್ತು ಒಂಜಿ ಕಾಲದ ಫಸ್ಟ್ ಹೊತ್ತ ಒಂಜಿ ಕಾಲದ ಬಸ್ ಬರ್ತಾರೆ ಬೊಕ್ಕ ದೇವಸ್ಥಾನ ಮತ್ತು ದೇವರ ಸುತ್ತು ಹೊತ್ತ ಒಂಜಿ ಏಳು ಸುತ್ತು ಹೊತ್ತ ಬುಕ್ಕ ತೀರ್ಥರ ಸಂದೆ ತಂದ ಆಯ್ತು ದುಃಖ ಇಡೇ ಹೊತ್ತ ಮೂಲೆ ಗುಲ್ಲು ಗಂಧ ಅಪ್ಪನಿ ಎಲ್ಲ ಒಲ್ಪ ನಡ ಒಂಜೆ ಮಾತ ಪೂರ ಯಾಕಡೆ ಒಂದೇ ಒಟ್ಟಿಗೆ ಉಂಟು ಬತ್ತನಕ್ಲೆಗೆ ಬಂಜಿ ನಿಲಿಕೆ ಒಣಸ್ ಕಾಫಿ ತಿಂಡಿಯಿಂದ ಪನ್ಪನಿನ ಕೊರೊಂದಿಪ್ಪನ ಚಿತ್ನ ಕೊರಿಂಜ ಕ್ಷೇತ್ರ ಇತ್ತೆ ಚಾ ವಿಲೇವರಿ ಚಾ ಒಂದುಂಡು ಐತೊಟ್ಟಿಗೂ ಬಜಿಲ್ ಕೊರೊಂದುಲೇರು ಪೂರ ಕೊರೊಂದುಲೇರು ಐತೊಟ್ಟಿಗೂ ಆಹಾರ ಸಮಿತಿದ ಅಧ್ಯಕ್ಷರು ಸರ್ ಇರ್ನ ಬುಧಾರು ಶಂಕರ್ ನಾರಾಯಣ್ ಭಟ್ ಸರ್ ಏತ್ ಜನ ಬರೋಂದುಲ್ಲೇರು ಎಂಚಿನ ಮಾತ ಮಲ್ತೊಂದುಲ್ಲಾರು ಅವದನ್ನೊಟ್ಟು ಒಂಜಿ ಮಧ್ಯಾಹ್ನ ಕಾಂಡೆ ಮಧ್ಯಾಹ್ನ ಮಂಡದ ಒಂಜಿ 1,000 ಜನ ಬರ್ಬೋದು ರಾತ್ರಿಗೆ 1,000 ಜನ ಈಗ ಪುನಃ ಕೆಲವು ದಿನ 2,500 ಜನ 3,000 ಜನ ಮುಟ್ಟಲ್ಲ ಆಗ್ತದೆ ಕೋಡೆ ಪೂರ ಖುಷಿ ಆವೊಂದುಂಡು ಭಾರಿ ಖುಷಿ ಇಟ್ಟು ಫಲಾರ ಬಯ್ಯಾಡು ಬಜಿಲ್ ಅವು ಬಂದ ಒಂಜೊಂದು ದಿನ ಒಂಜೊಂದು ಮೊರನೆ ಮುಟ್ಟ ಚೇಂಜ್ ಆಗ್ತಿತ್ತು ಇನ್ನಿಂತ ಬಜಿಲ್ಲ ಚಾಲ ಎಂತ ಬೇತ ದಿನ ಉಪ್ಪಿಟ್ಟು ಬೊಕ್ಕ ಸ್ವೀಟ್ ಒಂಜಿ ಬಗೆ ಸರ್ ಎಂಚ ಅವನುಂಡು ಆಯ್ತು ಕಾರ್ಯಕ್ರಮ ಎಡ್ಡೆ ನಡತೊಂದುಂಡು ಎಂಕಲ್ ದಾಯ್ತ ಎಕ್ಸ್ಪೆಕ್ಟ್ ಮಲ್ತಿತ್ತ ಆ ಒಂಜಿ ನೆಟ್ಟು ಪೋಂದುಂಡು ದಯಬಂಡ ಎಡ್ಡೆ ರೀತಿ ಒಂಜಿ ಮಲ್ಪೊಡು ಜೀರ್ಣೋದ್ಧಾರದ ಕೆಲಸ ಎಡ್ಡೆ ರೀತಿ ಆತನಂಚನ ಬ್ರಹ್ಮಕಲಶವನ್ನೆಲ್ಲ ಎಡ್ಡೆ ರೀತಿ ಮಲ್ಪಡು ಮಲ್ಪಡ ದೃಷ್ಟಿ ಅಂಕಲ್ ನಾವು ಅವೇ ರೀತಿ ನಡತೊಂದುಂಡು ನಿರೀಕ್ಷೆ ಮಾತ್ರ ಹಿಡಿದು ಎಡ್ಡೆ ಉಂಡು ಬುಕ್ಕ ಭಕ್ತಾದಿಲು ಪೂರ ಕಡೆ ಹಿಡಿದು ಬರ್ಪೇರು ಬುಕ್ಕ ಇನಿ ಬೇತೆ ಕಡೆ ಹಿಡಿದು ಇನಿ ಕೊಡೆ ಸ್ವಯಂ ಸೇವಕರು ಬರ್ತದೆ ಸೇರೊಂದುಲ್ಲೇರು ನಮ್ಮೊಟ್ಟಿಗೆ ಬುಕ್ಕ ಕಾರ್ಯಕರ್ತರೆಲ್ಲ ಐನಾತ್ ಎಡ್ಡೆ ರೀತಿ ನಮ್ಮೊಟ್ಟಿಗೆ ಸಹಕಾರ ಕೊರ್ಪೇರು ಕೋಡಂಜಿ ಭಜನದ ಕಾರ್ಯಕ್ರಮ ಅವು ಬಹುಶಃ ಭಾರಿ ಒಂಜಿ ನೋಟೆಡ್ ಕಾರ್ಯಕ್ರಮ ಅಂತ ಅದ್ಕೊಂಡು ಫಸ್ಟ್ 700-800 ಜನತ ತಂಡ ಬರ್ತದೆ ಭಜನೆಡು ಭಾಗವಹಿಸಾಯನ ಒಂಜಿ ಅಪೂರ್ವ ಕಾರ್ಯಕ್ರಮ ಅಂತ ಬಂಡಿ ಮಾತ ಚಾ ಪರೊಂದುಲ್ಲೇರು ಚಾ ಬರ್ಯಾರ ಖುಷಿಯಣ್ಣ ಆಯ್ಸ ಬಸ್ ಅಜ್ಜಿ ಇದೆ ಅಜ್ಜಿ ಚಾ ಬರ್ಯಾರ ಇರಡು ಮಾಡಿರೋದು ಚಾ ಬರ್ಯ ಕೋಡೆಲ್ಲ ಹೋದಿತ್ತ ಕೋಡೆಲ್ಲ ಅವ ಚಾ ಬರ್ಯ ಬಜಿಲಿತ್ತಿನ ಕೊಡಲೇಡು ಸದ್ದಿಗೆ ಬಜಿಲಿತ್ತಿನ ಇಂಥ ಬಜಿಲಿತ್ತಿನ ಚಾ ಇತ್ತು ಖುಷಿ ಆದ್ರು ಚಾ ಖುಷಿ ಆದ್ರು ಖುಷಿ ಆದ್ರು ಇಲ್ಲಿ ಒಬ್ಬರು ಪ್ರಮುಖರು ಚಾ ಕುಡಿತಾ ಇದ್ದಾರೆ ಯೋಗೀಶ್ ಕಡ್ತಿಲ ಅವರ ತಂದೆ ಈ ಹಿಂದಿನ ಬ್ರಹ್ಮಕಲಶೋತ್ಸವದ ಅಧ್ಯಕ್ಷರು ಸರ್ ಎಂಜ ಒಂದುಂಡು ಬ್ರಹ್ಮಕಲಶ ಅವೊಂದುಂಡು ಭಕ್ತರನ್ನ ಆದೀನುಂಡು ನಡುತ್ತೊಂದುಂಡು ಪುರ್ಲುಡೆ ಮತ್ತು ಶ್ರಮದಾನ ಜವಣಿಯರು ಪುರ್ಲುಡೆ ಬೇಲೆ ಮಲ್ತೊಂದುಲ್ಲೇರು ಐದಾರ ಕುಂದು ಬರ್ತದೆ ಲೋಪದೋಷಕ್ಕೆ ಹೊರಪುನಾಟ್ಟು ವ್ಯವಸ್ಥೆ ಉಂಡು ಅದಕ್ಕೆ ಮತ್ತು ಸರಿಯಾಗಿನ ಅಲ್ಪ ಮತ್ತು ಕೆಲಸ ಮಾತ್ರ ಮಲ್ತೊಂದು ಬೋಟ್ ಮಾತು ಮಲ್ಪೇರಿ ಹೋಗಿಲ್ಲ ಕೊರತೆ ಇದ್ದಿ ದರ್ಶನಗಳು ಬರ್ಪೇರಿ ಕಾರಣ ಮಾಡ್ಬೇಡಿ ಅಕ್ಲೆಗ ಅಕ್ಲೆಗಾರ ನೋಡ್ಕೊಂಡು ಕ್ಷೇತ್ರದ ವಿಶೇಷ ಉಂಡ ನಮ್ಮ ಜವಣಿಯರು ಬೇರೆ ಬೋಲಿತ ಅಂತ ಬೇರೆ ಮಾಡ್ತೀರಿ ಆಯ್ತು ಎಂಕ್ಲೆ ಒಂಜಿ ಎಂಕ್ ಹೆಮ್ಮೆ ಉಂಡು ಎಂಕ್ ಎನ್ನ ಮಟ್ಟದ ಒಂಜಿ ಹೆಮ್ಮೆ ಉಂಡು ಏನು ಭಾರಿ ಕಷ್ಟ ಉಂಡು ನೀನು ಬುಳೆಪಾಯಿನೇ 10 ರೂಪಾಯಿ ಬಂದ ಜನ ಮಟ್ಟದ್ದು ಪೂರತ 14 ವರ್ಷ ಏನಡೆ ಇತ್ತುಂಡು 5 ಏನು ಮಗಕ್ಕೆ ಬುಡ್ದು ಬುರಿಯೆ 5 ಇನಿ ಆನಿ ಹಿಡಿದು ಇನಿ ಒಂಜಿ ಹೆಮ್ಮರ ಅದು ಭಾರಿ ವಿಶೇಷ ಕೋಟಿಗಟ್ಟಲೆ ವ್ಯವಹಾರಡು ಇನ್ನು ನಡತ್ತೊಂದುಂಡು ನನಾಟು ಕೆಲವು ಯೋಜನೆಗಳು ನೆಟ್ಟು ಬಲ್ಲ
ಅವು ದೇವರು ನಡಪಡೋಡು ಬಂದದ್ದು ಇವ್ರು ಆಶ್ರಯ ಆಟಿ. ಓಕೆ ಧನ್ಯವಾದ ಸರ್ ಎಂಗ್ಳೋಡು ಪಾತ್ರನಿ ಹಾಂ ತೊಲೆ ಸ್ವಲ್ಪ ಹೆಂಗೆ ಗೊತ್ತಂಡಿರು తెలుపునే ఒక్క అర నెల్లాటి గత ఓక ಬುಗದಾದರಿ పాత్రనే ಬುಗದಾಯ್ತಾವು ಬೊಕ್ಕದಾಯ್ತಾವು ಬಂಡ ಎಂಚಿನ ಆಗ್ಬಾರ ಅದು ಎಂಚಿನ ಮಾತೇನ ಬಗ್ಗೆ ಎಂಚ ಎಂಚ ಅವನು ಭಾರಿ ಖುಷಿ ಆಗ್ಬಿಡು ಪೊಯ್ಯದ ದೇವಸ್ಥಾನ ನೋಡಿ ಇತ್ತ ಒಂದೇಟು ಭಾರಿ ನೆಟ್ಟಿದ್ದೀನಿ ಇತ್ತ ಭಾರಿ ಶೋಕ ಆತನು ಏನೋ ಏನೋ ಬರಸರ ಮೇಡಮ್ ಬರ ತೂಪನೆ ಇದೆ ಆರೇನು ಎಂಚಿನಕ್ಕೆ ತೂಪನೆ ಅಲ್ಲ ಕುಳ್ಳೆ ಕುಲ್ಲೆ ಅವನು ತೂರ್ತೆ ಸಾಕು ಸಾಕು ಒಬ್ಬಾಡ್ಲಿ ಸಾಕು ಎಂತ ಸಾಕು ಸಾಕು ಬೇಡ ಬೇಡ ಎಂಚಾಪುಂಡು ಮೊನ್ನೆ ಖುಷಿ ಆಗ್ಬಿಡು ರಾಜ ಮಾತ ಮಾಡ್ತಾರೆ ಇಡವತ್ತದು ಇಡೋ ತಾಳ ಗಂಟೆಗೆ ಖಾಲಿ ಬರಸರ ಮಾತ್ರ 2 ಗಂಟೆಗೆ 2 ಗಂಟೆ 4 ಗಂಟೆ ಹೊಟ್ಟು ಬರಸರ ಹೊಡ್ದೆ ಬಚ್ಚಿನ ಬಚ್ಚಿಜ್ ಭಾರಿ ಖುಷಿ ಆಗ್ಬಿಡು ಭಾರಿ ಖುಷಿ ಆಗ್ಬಿಡು ಏನ್ ಜನ ಇದ್ದಾರೆ ಎಂಕಳ ಜನ 4 ಜನ ಆಗ್ತದೆ ಅಲ್ಪ ಜನ ಸರ್ ಏನು ತುಂಬ ಆಗ್ತದೆ ಚೂರು ಬೇರೆ ಮಾತೆಂದು ಚೂರು ಚೂರು ಬೇಗ ಆಗ್ತದೆ ಚೂರು ಬೇಗ ಜಾಸ್ತಿ ಬರ್ತದೆ ಜಾಸ್ತಿ ಮಾಡ್ತೆ ಸರಿ ಖುಷಿ ಆಗ್ತದೆ ಖುಷಿ ಆಗಲಿ ದೇವರನ್ನು ಕೂಡ ತೀಯಾರು ತೂಯ ಸುತ್ತಲೇ ಗೊತ್ತಾಗ ಅವೇನೋ ಮೈತಿದಿ ಅಂತ ತೆಲಿಕೆ ಆಗ್ತದೆ ಅಂತ ಅದೇ ಆರ್ಲೆ ಬಾರಿ ದೋಸ್ತಿ ಆಗಲಿ ದೋಸ್ತಿ ಎನ್ನ ದೋಸ್ತಿ ಅವು ಎನ್ನ ದೋಸ್ತಿ ಮೈತಿದ್ಯಾ ದೋಸ್ತಿಯಾ ಅಂದು ರಡ್ಲನಾ ರಡ್ಲ ఈరోజు వైరస్ అని మోనేకి కరెక్ట్ పోతుంది రదా కిరల్ పోలే ఒరే బోలు అక్క ఏర్నా కాల్ ఏర్నా పెంచాలి హలో పన్లే ಬಾರಿ ಶೋ ಕೂಡ ಅಷ್ಟವಂದ ಬ್ರಹ್ಮಕಲ ಶೋ ಆವೊಂದುಂಡು ಬಾರಿ ಖುಷಿ ಆವೊಂದುಂಡು ಎಂಕಲ ಮೈರೋಳ್ ತಡ್ಕ ಕಾರ್ಯಕ್ಷೇತ್ರ ಸುಮಾರು 40 ಜನ ಮೈರೋಳ್ ತಡ್ಕ ಕಾರ್ಯಕ್ಷೇತ್ರ ಐಟೆ ಮೊಗ್ರು ಮೈರೋಳ್ ತಡ್ಕ ರೆಡ್ ಒಕ್ಕೂಟರ್ದು ಸುಮಾರು 40 ಜನ ಬರ್ತದೇರಿತ್ತೆ ನನ್ನ ನೆಕ್ಸ್ಟ್ ಅಂಜೋನಾಗ್ಲು ನೈಟ್ ಬರ್ಪೇರು ನೈಟ್ ಬರ್ಪೇರು ಇಚ್ಚಿ ಉಂತು ಬೇರೆ ಕೆಲವು ಪೋಪೇರಿ ಇಲ್ಲಡಿಗೆ ಖುಷಿ ಆವೊಂದುಂಡು ಗಮ್ಮತ್ ಆವೊಂದುಂಡು ತೆಲ್ಕೊಂಡು ಬಾತೇರಿ ಯಾರು ಒಂದು ಬಾರಿ ಖುಷಿ ಆವೊಂದುಂಡು ಮೊರನೆ ಸಮಾಧಾನಗಲ ಬತ್ತಿತ್ತ ಅಪಗಲ ಭಾಗಿಯಾತಿರಕ್ಲು ಅಂದು ಭಾರಿ ಖುಷಿ ಆವೊಂದುಂಡು ಪಂಡೇನೆ 2ನೇ ಸರ್ತಿ ಬ್ರಹ್ಮಕಲಾ ಶೋತ್ಸವ ಆಗೊಂದು ಸ್ವಯಂ ಸೇವಕರಾದ ಬದುಪುನ ಎಂಗ್ಲ ಧರ್ಮಸ್ಥಳ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ಯಾನ್ ಮಹಾಲಕ್ಷ್ಮಿ ಸ್ವಸಹಾಯ ಸಂಘಡು ಸದಸ್ಯ ಆದುಲ್ಲೆ ಅಂಚ ಈ ಶ್ರೀ ಕ್ಷೇತ್ರದ ವಾವಂಜ ಬೇಲೆ ಎಂಕ್ಲೆ ಮಸ್ತ್ ಖುಷಿ ಆತುಂಡು ತುಲೆ ಪೊಂಜನಾಗ್ಲು ಸ್ಟ್ರಾಂಗ್ ಪಂಡ ಎಂಕಲ್ನ ಈ ಸ್ವಸಹಾಯ ಸಂಘರ್ತತೆ ಕಾರಣ ಅಂಚ ಮಸ್ತ್ ಖುಷಿ ಆವೊಂದುಂಡು ನನಲಾತು ಎಂಕ್ಲೆಗೆ ಈ ಸೇವೆ ಮಲ್ಪನ ಅವಕಾಶ ತಿಕ್ಕಾಡು ಬಂದದ ಎಂಕ್ಲು ದೇವೇರಡ ಆ ಪಂಚಲಿಂಗೇಶ್ವರ ದೇವರಡ ನಟ್ಟ ಪ್ರಾಯ ಬಾರಿದಲ್ಲ ಏರೆಗ್ಲ ಕಮ್ಮಿ ಇಜ್ಜಿದೆ ಅಂಡ್ ಮಾತಲ್ಲ ಪ್ರಾಯ ಬುರದ್ದು ಏರೇಜಿ ಸೀದಾ ಬಾರ್ಪನ ಬೇಲೆ ಗೆತಾಕ ಎಂಜಾಪುಂಡು ಬೇಲೆ ದಾಯ್ತ ಅಂತಾರೆ ಕಡ್ದು ವಾ ದಾಯ್ತ ಮಲ್ಪುನ ಬೇರೆ ಮತ್ತೆ ಅಂಚಿಂಚಿ ಹೋಗಿ ಮಲ್ಪುನ ಅಂಚಿಂಚಿ ಬಾರಿ ಇಡೀ ಆಗ್ತದ ನಾನು ಅಂಚಿಂಚಿ ಪೋಂದು ಮಲ್ಪುನಾಗ ಎಂಚಿನಿ ಮೂಲೆ ಬೇಲೆ ಮಲ್ಪರ ಬೇಲೆನಾ ಒಕ್ಕ ಎಂತಾಯ್ತು ನೆನಪುನಲ್ಲ ಒಂಜಿ ಕಾಲದ ಫಸ್ಟ್ ಒತ್ತ ಒಂಜಿ ಕಾಲದ ಬಸ್ ಬರ್ತಾರೆ ಬೊಕ್ಕ ದೇವಸ್ಥಾನ ಬತ್ತು ದೇವರ ಸುತ್ತು ಅತ್ತ ಒಂಜಿ ಏಳು ಸುತ್ತು ಅತ್ತ ಬುಕ್ಕ ತೀರ್ಥರ ಸದ್ಯ ತಂದ ಆಯ್ತು ದುಃಖ ಇಡೇ ಒತ್ತ ಬಲಸ ನಡಗಿ ಬಲಸರ ಸೇರಿಯ ಬುಕ್ಕ ಒಣ ಸ್ವಂತ ಬಲಸರ ಸೇರಿದು ಎಕಡೆ ಬಾತೇರ್ನಾರ್ನ ಅಕ್ಕನ ಇದು ಬೊಕ್ಕ ದೂರ ಬಲಿಪುನ ಕುಲ್ಲಿ ಅಲ್ಪ ಭಾರಿ ಖುಷಿ ಆಗಿ ಬಂದ ಓ ಭಾರಿ ಖುಷಿ ಆಗಿ ಬರ್ತದೆ ಅಂದ ಮೂಲೆ ಗುಲ್ಲು ಗಂದಾಪುಣ ಇನಿ ಎಲ್ಲ ಒಲ್ಪನಡ ಮೂಲೆ ಕುಲ್ಲು ಗಂದಾಪುಂಡ ಅಂದು ಎಲ್ಲ ಒಲ್ಪುವ ಇಲ್ಲ ಬಿಡು ಅಂದ ಅಣ್ಣ ಮೂಲ ಬೊಲ್ಪುಂಟದಲ್ಲ ಕಾರ್ಯಕ್ರಮ ಇದ್ದತ ಇಜ್ಜ ಅಂಚ ಬೈಯಡೆ ಕಾರ್ಗೊಂಡರ್ಪೆ ಅಂತ ಅನ್ನಿ ಮಗಿಯನ್ನ ಲೆತ್ತಂಗ್ ಬಾರ ಅಂದ ಮೂಲೆ ಕುಲ್ಲು ಗಂದಾಪುಂಡ ಕುಲ್ಲು ಗಂದಾಪುಣ ಆತ ಖುಷಿ ಆಗ್ಬಿಡು ಶಬಾಸ್ ದಾಯ್ತಾ ತಿನ್ಪುಣೆ ಆಯ್ತಾ ಆಯ್ತಾ ಅವಲಕ್ಕಿ ಚಾ ಅವಲಕ್ಕಿ ಚಾ ಹೇಗಾಗ್ತುಂಟು ಬ್ರಹ್ಮಕಲಸ ಎಂತ ನಿಮಗೆ ತಿನ್ಬೇಕಾ ಬೇಡ ಅಂತ ಆಗ್ತುಂಟಾ ಕೆಲಸ ಫುಲ್ಲು ಖುಷಿ ಆಯ್ತಾ ಅಕ್ಕ ಹೇಗಾಗ್ತುಂಟು ಮಸ್ತ್ ಖುಷಿ ಆವೊಂದುಂಡು ನಮ್ಮ ಊರತೆ ನಮ್ಮ ಅಂಚಿ ಬಂದಾಳ ಸೈಡ್ ದಕ್ಲು ಅಂಚ ಮೂಲೆ ಇಲ್ಲ ಸ್ಟಾರ್ಟ್ ಆಯ್ನಡ್ದು ಇಂಚಿ
ಮುರಣಿ ಸ್ಟಾರ್ಟ್ ಏನಿದೆ ದಿನಸಿಲ ಉಲ್ಲ ಮೂಲೆ ಸ್ವಯಂ ಸೇವಕರದು ಭಾರಿ ಖುಷಿ ಆಪು ನಮ್ಮ ದೇವಸ್ಥಾನ ಯಾನ್ ಮುಗ್ರು ಎನ್ನ ಮುಗ್ರು ಗ್ರಾಮ ಎಂಕಲ್ಪುರ ಮುಗ್ರು ಗ್ರಾಮ ಒಂದೇ ಮಾತಾ ಒಂದೇ ಬೆಟ್ಟ ಒಟ್ಟು ಜಾರು ಎಂಕಲ ಮುಗುರು ಗ್ರಾಮದಾಗಲಿ ಎಂಕಲ ದೇವರನ ಒಂಜಿ ಎಂಕಲ್ಲ ಒಂಜಿ ಬತ್ತನ ಬೇಲೆ ಮನ್ಪುರ ಬತ್ತನೆ ಆರ್ನ ಚಾಕರಿಗೆ ಇದೇ ಬಾರಿ ತೇದಿ ಒಂಜಿ ದೇವರ್ತ ಯಾವ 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 ಬರ್ತೀವಿ ನಮ್ಮ ಕಾರ್ಯಕ್ರಮನೇ ಅಂತ ಪುದಾರ್ ಪಾತೆರ ಗೊತ್ತಿದ್ದಿ ಸರಿ ಪಾತೆರ ಗೊತ್ತಿದ್ದಿ ಸರಿ ಪುದರೆಂಚಿನ ಸಾವಿತ್ರಿ ಸಾವಿತ್ರಿ ಓಸ್ಪ ಊರವರು ಮುಗುರು ನಾನು ಇಡೇದಾನೆ ಬರ್ತೇನೆ ಬೇಳೆಗೆ ಸಮಾಧಾನವು ಬೇಲೆಗೆ ಬರ್ತೇನೆ ದಾಯ್ತ ಮಾತ ಮಾಡ್ತಾರೆ ದಾಲ ಬೇಲೆದ್ದಿ ಪಾತ್ರ ಜಕ್ಕೆ ಅಂತ ಪಾತ್ರ ಜಕ್ಕೆ ಬೇತೆ ಆಯ್ತು ಮಾಡ್ತಾರೆ ಬೆದಲ್ಲದಿ ಚಾಪರ್ನ ಓ ಬೇಲೆ ಉಂಟು ಬತ್ರ ಎಕ್ಕನ ಬ್ರಹ್ಮಾಂಡ ಸಾಧನೆ ಕೊಡು ಪಾತ್ರ ಜಕ್ಕುನ ಬಳಸುನ ಮಾತರಿಗಳ ಪೂರ ಎಸ್ ತುಲೆ ಮುಲ್ಪಲ ಒಳ್ಳೆಯರು ಮಾತಾಡಲ್ಲ ಪೂರ ಬೇಲೆ ಖುಷಿಟ್ಟುಲ್ಲಾರಾ ಖುಷಿ ತಿನ್ಬೇಡ ಪೂರ ಗಮ್ಮತ್ತು ಪೂರ ಖುಷಿ ಎಸ್ ಇಂದು ಸ್ವಯಂ ಸೇವಕರು ಒಟ್ಟಿಗೂ ಆಹಾರ ಪದಾರ್ಥ ಸೇವನೆ ಮಲ್ಪನಾಗ್ಲ ಮಾತಾರಲ್ಲ ಒಟ್ಟಾದ ಪಾತೇರಿರು ಭಾರಿ ಖುಷಿ ಖುಷಿ ಇಟ್ಟು ಪಾತೇರಿರು ಬೊಕ್ಕ ಒಂದು 10 ಜನ ಎಂಗ್ಲ ಖುಷಿಟ್ಟುಲ್ಲ ಎಂಗ್ಲ ಗಮ್ಮತ್ತುಡುಲ್ಲ ಅಂತ ಮನ್ಪುಣೇನು ಸ್ವಯಂ ಸೇವಕರು ಭಾರಿ ಗಮ್ಮತ್ತುಡು ಭಾರಿ ಪೊರ್ಲುಡು ಪಾತೇರಿರು ಕೊರಿಂಜಾಡ್ದು ಸ್ವಯಂ ಸೇವಕರು ಬೊಕ್ಕ ಆಹಾರ ಸಮಿತಿ ಹಾಕೊಂಡೊಟ್ಟಿಗೂ ಪಾತೇರ್ ನಂಚಿತ್ತಿನ ಒಂಜಿ ಸನ್ನಿವೇಶ ಪಂಚಾಯತ್ ಸ್ಟಾರ್ ಮಾಡಿನೊಟ್ಟಿಗೂ ದಾಮೋದರ ತೊಂದರೆ ಸುದ್ದಿ ನ್ಯೂಸ್ ಕೊರಿಂಜ. ಚೇತನಾಸ್ ಬ್ಯೂಟಿ ಲಾಂಜ್ ನಿಮ್ಮೊಳಗಿನ ಸೌಂದರ್ಯದ ಅನಾವರಣದ ತಾಣ. ಆಸ್ಥೆಟಿಕ್ ಸ್ಪಾ, ಮೇಕಪ್, ಹೇರ್ ಸ್ಟೈಲಿಂಗ್, ಸಲೂನ್ ಹೀಗೆ ಎಲ್ಲ ಸೌಂದರ್ಯವರ್ಧಕ ಸೇವೆಗಳು ಒಂದೇ ಸೂರಿನಡಿ. ಚೇತನಾಸ್ ಎಜುಕೇಶನಲ್ ಫೌಂಡೇಶನ್ ಮೂಲಕ ವೈವಿಧ್ಯಮಯ ಬ್ಯೂಟಿ ಕೋರ್ಸ್ಗಳು. ಮೇಕಪ್ ಆರ್ಟಿಸ್ಟ್ ಆಗಬೇಕೆಂಬ ಕನಸಿರುವವರಿಗೆ ಅತ್ಯುತ್ತಮ ಅವಕಾಶ. 2 ದಿನಗಳಿಂದ ಆರಂಭಿಸಿ 6 ತಿಂಗಳವರೆಗಿನ ವೈವಿಧ್ಯಮಯ ಬ್ಯೂಟಿ ಮೇಕಪ್ ಕೋರ್ಸ್ಗಳು. ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಸೌಂದರ್ಯವರ್ಧಕ ತರಬೇತಿ ಪಡೆದಿರುವ ಚೇತನಾ ಎಸ್ ಅವರಿಂದ ನುರಿತ ತರಬೇತಿ. ಈ ಅದ್ಭುತ ಅವಕಾಶವನ್ನ ಸದುಪಯೋಗಪಡಿಸಿಕೊಳ್ಳಿ. ಚೇತನಾಸ್ ಬ್ಯೂಟಿ ಲಾಂಜ್ 3ನೇ ಮಹಡಿ, ಕಂಕನಾಡಿ ಗೇಟ್ ಬಿಲ್ಡಿಂಗ್, ಕಂಕನಾಡಿ ಬೈಪಾಸ್ ರಸ್ತೆ, ಮಂಗಳೂರು 575002. ಮೊಬೈಲ್ ಸಂಖ್ಯೆ 9845292411, 9108583714, 8904173914. ಇಮೇಲ್ chetanabeautystudio@gmail.com. ವೆಬ್ www.cblaunch.com. Dr. M.V. Shetty Institutions, Mangaluru. Empowering dreams and achieving greatness since 1985. Dr. M.V. Shetty College prides itself in its history of 38 years. It undertook path-breaking initiatives in Indian higher education,
with the introduction of innovative and modern curricula, insistence on academic discipline, imparting of holistic education, and adoption of global higher education practices with the support of creative and dedicated staff. First private college in Karnataka offering diverse healthcare programs offers you multiple of courses. Dr. M.V. Shetty Institutions is a nurturing ground for an individual's holistic development to make effective contribution to the society in a dynamic environment. Dr. M.V. Shetty Institutions, Kavu Road, Vidyanagar, Mangaluru, Karnataka, 575013. Contact 0824 248 1048, 0824 248 1096. Website www.mvshettycolleges.edu.in.